ಹಾಯ್ ಲವರ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾಡಿಗ್ಲ ಇನಿ ಒಂಜಿ ಕ್ಲೇಗೆಂಗಲ್ಲ ಟೈಟಲ್ ತುದೆ ಗೊತ್ತಾದಿಪ್ಪು ಕ್ವಶನ್ ಆ್ಯಂಡ್ ಆನ್ಸರ್ ನಿಕುಲ್ ಕೇಂದಿನ ಒಂಜಿ ಕ್ವಶನ್ಸ್ಗೆ ಒಂಜಿ ಆನ್ಸರ್ ಮನ್ಪುಗ ಬಂದು ಇನಿ ಒಂಜಿ ಫೈನಲಿ ಒಂಜಿ ಕೆಲವು ಕ್ವಶನ್ಸ್ ತೂತೆ ದಾಯಪಂಡ ಬೇತೆ ಕ್ವಶನ್ಸ್ಗೆ ಆನ್ಸರ್ ತಿಕ್ಕಿಜಿ ದಾಯಪಂಡ ದೊಡ್ಡ ಒಂಚೂರು ಹೆಲ್ತ್ದ ಒಂಚೂರು ಇಶ್ಯೂ ಆತಂಡು ಅಂಚಾದ ಆರು ಒಂಜಿ ಫ್ರೈಡೆ ಬರ್ಪಿನ ಅಂದಾಜಿಡುಲ್ಲೇರು ಅದಕ್ಕೋಸ್ಕರ ಆರು ಬತ್ತಿ ಬೊಕ್ಕ ಬಾಕಿದ ಕ್ವಶನ್ಸ್ಗೆ ಪುರಕೇಂದು ಯಾನ್ ನಿಕ್ಲೆ ಪನ್ನಡಾಪುಂಡು ಸದ್ಯಗಿತ್ತೆ ಆರು ಪಂದ್ ಪೋತಿನ ಒಂಜಿ ಆನ್ಸರ್ನ ನಿಕ್ಲೆಗೆ ಏನಿತ್ತೆ ಶೇರ್ ಮನ್ಪೆ ಫಸ್ಟಿಗಿತ್ತೆ ರಾಯಲ್ ಪ್ಯಾರಟ್ ಫಿಲ್ಮ್ಸ್ ಮೇರ್ ಒಂಜಿ ಮೆಸೇಜ್ ಮಂದೇರು ಹಾಯ್ ಅಕ್ಕ ಟಿಪ್ಸ್ ಫಾರ್ ನಾರ್ಮಲ್ ಡೆಲಿವರಿ ಪ್ಲೀಸ್ ಅಂತ ಬಂದು ರಾಯಲ್ ಪ್ಯಾರಟ್ ಫಿಲ್ಮ್ಸ್ ಒಂದು ನಮ್ಮ ಸಬ್ಸ್ಕ್ರೈಬರ್ಗೆ ಆ್ಯಪನ್ನೊಂದಿಲ್ಲ ನಾನು ಒಂಜಿ 1 to 8 month ಪ್ರೆಗ್ನೆನ್ಸಿ ಜರ್ನಿದ ಒಂಜಿ ವೀಡಿಯೋ ಮಲ್ತದೆ ತಲೆ ಬರೋದೊಂದು ಮಿತ್ತದೆ ಆಯ್ತು ಲಿಂಕ್ ಅಂಚೆನೆ ನಾರ್ಮಲ್ ಡೆಲಿವರಿದ ಬಗ್ಗೆ ಎಲ್ಲ ಅಂತೆ ಐಟ್ಲ ಮೇ ಬಿ ಪಂದುಪ್ಪೆ ನಾರ್ಮಲ್ ಡೆಲಿವರಿದ ಬಗ್ಗೆ ಟಿಪ್ಸ್ ಆಂಡಲ್ಲಿ ಇರಗಿತ್ತ ಶಾರ್ಟ್ ಅದೇನು ಪನ್ಪೈತೆ ನಾರ್ಮಲ್ ಡೆಲಿವರಿ ಇದಾದ ಒಂದು ಮನ್ಪಟ್ಟು ಬಂದು ನಾರ್ಮಲ್ ಡೆಲಿವರಿಗೆ 1 to 8 month ಮುಟ್ಟ ಒಂಚೂರು ಜಾಗ್ರತೆ ಉಪ್ಪೋಡು ಆಂಡ 8.5 ಬೊಕ್ಕ ಒಂಚೂರು ಬೇಲೆ ಪುರದ ದಂಡಲ ಮಲ್ಪರು ಸುರು ಮನ್ಪೋಡು ಕುಲ್ಲೊಂದು ಉಪ್ಪರ ಬಲ್ಲಿ ಅವು ಪೂರ ನಾ ವೀಡಿಯೋ ನಿಗ್ಲಿಗೆ ಫುಲ್ ಪಂತೆ ಇಂಚಿನ ನೀರು ಒಯ್ಪುನ ಅವಡು ಅಲ್ತು ಬೊಕ್ಕ ಅಡುಪುನ ಹಯಸ್ಟ್ ಮನ್ಪೋಡು ಅಂಚೆನೆ ತುಲ ಎಕ್ಸಸೈಸ್ಲ ಪಂತೆ ಆ ಎಕ್ಸಸೈಸ್ನ ಒಂಚೂರು ಇಂಚಿನ ಕಾಮದು ಶೋಕ್ ಮಂತದು ಮಲ್ಪೋಡು ಫ್ರೀ ಇತ್ತಿ ನಾನಿ ಅಂಚೆನೆ ಬೊಕ್ಕ ಏತ್ತಾಪುಣಾತ್ ಮಿತ್ತು ತಿರ್ತು ಪೋಡು ಅಂಚೆನೆ ನಡತೊಂದೆ ಪೋಡು ಈ ಕೈ ಪುರ ಬೀಜ ನಡತೊಂದು ಪೋಡು ಅಂಚೆನೆ ಫುಲ್ ವಿಡಿಯೋ ಬೋಡುತ್ತಿಂದ ನೀರು ತುಲೆ ಲಿಂಕ್ ಬರೋದನ್ನತೆ ಅವೇನು ಚೆಕ್ಔಟ್ ಮನ್ಪ್ಲೆ ನೆಕ್ಸ್ಟ್ ತ್ರಿಗುಣ ಶೆಟ್ಟಿ ಪಂದಾರ್ ಮೆಸೇಜ್ ಬಂದಿರು ಪೆದ್ಮೇದಿ ಓವೆನ್ ತಿನ್ನೋಡು ತಿನ್ನರೆ ಬಲ್ಲಿ ಪೆದ್ಮೇದಿನ ಮೀಪಾವರೆ ಓವ್ ಆಯಿಲ್ ಯೂಸ್ ಮನ್ಪೋಡು ಎದ್ದ ಮುಟ್ಟ ಆಯಿಲ್ ಅಪ್ಲೈ ಮಲ್ಪೋಡು ಎಕ್ಸೆಟ್ರಾ ಅಂತ ಪಾರ್ದೇರು ತ್ರಿಗುಣ ಮೇರೆ ನಾನು ಪೆದ್ಮೆ ದಿನ ಒಂಜಿ ನೆಡ್ದುಂಬು ಪಾರ್ದೆ ಇಂಜಿನ ಮದ ತಿನ್ನೋಡು ಫುಲ್ ಪಿನ್ ಟು ಪಿನ್ ಡೀಟೇಲ್ ಆಯ್ತು ಪಂತೆ ಆಂಡ್ರೆ ಈ ರೀತಿ ನೆಟ್ಟು ಓವೆನ್ ತಿನ್ನರೆ ಬಲ್ಲಿ ಇಂದಕ್ಕೆ ಅಂತಾರೆ ಪೆದ್ಮೇದಿ ಜಾಸ್ತಿ ಆದ ನಂಜಿದ ವಸ್ತುನ ಪುರ ತಿನ್ರೆ ಬಲ್ಲಿ ಅಂಚೆನೆ ದಾದಾನ್ ಪೇರು ಈ ಜ್ಯೂಸ್ ಪುರ ಪರ್ರೆ ಬಲ್ಲಿ ಅಂಚೆನೆ ಆಯಿಲ್ ಯೂಸ್ ಮನ್ಪೇರ್ ಪಂಡ ಪಂತ ಓಮದ ಒಂಜಿ ಎಣ್ಣೆ ಉಂಡು ಬೆಚ್ಚಮನ ನಮ್ಮನೆ ಇಲ್ಲ ಮನ್ಪೊಲಿ ತಾರದ ಎಣ್ಣೆಡು ಒಂಜಿ ಓಮನ್ ಪಾರ್ದು ಬೆಚ್ಚಮಂತದ್ದು ಮೀಯೋಡು ಒಂಜಿ 1/4 ಗಂಟೆ ಪೊತ್ತುದು ಆಯಿಲ್ಗೆ ಪಾಡೋಡು ಪಾಡ್ದು ಒಂಚೂರು ಬೆಚ್ಚ ಮನ್ಪೋಡು ಬೆಚ್ಚನ ಬೈಪೊಚ್ಚಿ ಪೂಜೆ ಹಚ್ಚಿ ಎಣ್ಣೆನು ಒಂಚೂರು ಚಪ್ಪೆ ಆಯ್ಬಕ್ಕ ಪೂಜಿಲೆ ಒಂಚೂರು ಚಪ್ಪ ಇರ್ಬೇಕ ಪೂಜಿಲೆ ಚೂರು 1/4 ಗಂಟೆ ನೀದು ಒಂಚೂರು ಬೆಚ್ಚ ನೀರು ಮೀಲೆ ಎಕ್ಸೆಟ್ರಾ ಪಂತಾರೆ ಎಕ್ಸೆಟ್ರಾ ಪೂರ ಇರಗೆ ಮಿತ್ತ ಲಿಂಕ್ ತೋಜಲ್ಲಿ ಆ ಲಿಂಕ್ ಚೆಕ್ಔಟ್ ಮನ್ಪ್ಲೆ ಐಟು ಪೂರ ಏನ್ ಪೆದ್ಮಿದ್ರ ಡೀಟೇಲ್ಸ್ ಪಂತೆ ಪ್ರಗತಿಗೆ ಮೇರ್ ಮೆಸೇಜ್ ಪಾಡ್ದೇರು ಕ್ಯಾನ್ ಯು ಸಜೆಸ್ಟ್ ಫಾರ್ ರಿಡ್ಯೂಸಿಂಗ್ ಬೆಲ್ಲಿ ಫ್ಯಾಟ್ ಆಫ್ಟರ್ ಡೆಲಿವರಿ ಪಂದ್ ಪಾಡ್ದೇರು ಬೆಲ್ಲಿ ಫ್ಯಾಟ್ ದಾದ ಅನ್ಪುನು ಒಂತ ಸಮಯ ಒಂಜಿ ನಮ್ಮ ಬೆದದ ಬತ್ತಿ ಬೋಕ ಒಂಜಿ 2 ವಾರ ನಮ್ಮ ಬಂಜಿ ಮಲ್ಲನೆ ತೋಜುಂಡು ಐಕ್ ಪಂತತೆ ನಿಕ್ಲಿ ಜಟ್ಟಿ ಕಟ್ಟಂಡ ಒಂದು ಎಂಜಿನ ಪೇರು ಫ್ಯಾಟ್ ಆಪಿನ ಚಾನ್ಸಸ್ ಇಜ್ಜಿ ಅಂಚೆನೆ ಈ ಟೈಮಡ್ ಪೆದ್ಮೆ ದಿನ ಟೈಮಡ್ ಬಂಜಿ ಮಲ್ಲಾಪಿನ ಕುಡಂಜಿ ರೀಸನ್ ಉಂಡು ನಮಕ್ ಬಡಾಪಿನ ಜಾಸ್ತಿ ನಮ್ಮ ತಿನ್ಪಿನ ಜಾಸ್ತಿ ತಿನ್ನ ಜಾಸ್ತಿ ಅನ್ನಾಗ ಬಂಜಿ ಪುಗ್ಗ ಟೈಪ್ ಆಪುನ್ಗೆ ಎನ್ನ ದೊಡ್ಡ ಪ್ರಪನ ಅಂತಾರೆ ಈ ಟೈಮಡ್ ನಮ್ಮ ತಿನ್ಪಿನ ಒಂಚೂರು ಕಮ್ಮಿ ಮಲ್ಪೋಡು ಅದಾಗ ಬಂಜಿ ಬರ್ಪುಜಿ ಫಾರ್ ಎಕ್ಸಾಂಪಲ್ ಯಾನೆ ಉಲ್ಲೆ ತುಲೆ ಅಂಚ ಒಂದು ಒಂಜಿ ನಿಕ್ಲೆಗೆ ಒಂಜಿ ಎಂಜಿನ ಜಟ್ಟಿ ಕಟ್ಟೋಡು ಅವೇ ಪೆದ್ಮಿದಿ ದಾದಪುರ ತಿನ್ರೆ ಬಲ್ಲಿ ಅಂಚನೆ ಬೆಲ್ಲಿ ಫ್ಯಾಟಿಗೆ ದಾದ ಪೂರ ನಿಕ್ಲೆಗೆ ಮಿತ್ತಡ್ ಲಿಂಕ್ ತೋಜೊಂದಿಜ್ಜಿಡ ಡಿಸ್ಕ್ರಿಪ್ಷನ್ ಪಾರ್ದ ಅವರ ಚೆಕ್ ಮನ್ಪ್ಲೆ ಆ ವಿಡಿಯೋನ್ ತೂಲೆ ಐಟ್ಲ ಪಂತೆ ಇರು ಪಾಡ್ದಿನ ಕ್ವಶನ್ಗೆ ನೆಟ್ ಆನ್ಸರ್ ಮತ್ತೊಂದು ಲ್ಯಾಂಡಲ ಪಂಡಿ ಇರೋಲ್ಲ ಚೆಕ್ ಮಂತಿತ್ತೆ ಜಡ ಅದಕ್ಕೋಸ್ಕರ ನೆಟ್ ಪನ್ಯಾನ್ ದಿವ್ಯ ಕೋಟ್ಯಾನ್ ಮೇರ್ ಮೆಸೇಜ್ ಪಾಡ್ದೇರು ಪೆದ್ಮೇದಿ 8 month ರೆಸ್ಟ್ ಮಲ್ಪೊಡು ತೋರ ಅವರೇ ಪೆದ್ಮೇದಿ ಟಿಪ್ಸ್ ಇತ್ತಂಡ ಪನ್ಲೆಸಿಂದು ದಿವ್ಯ ಕೊಟ್ಯಾನ್ ರೆಸ್ಟ್ 3 ತಿಂಗಳು ಅಗತ್ಯ ನಮಕ್ ಪೆದ್ಮೇದಿ ಉಪ್ಪುನಾಗ 3 ತಿಂಗಳು 2 ತಿಂಗಳು ಒಂಚೂರು ಬೆಡ್ ಡೇ ಒಂಚೂರು ಇದು ಆಂತುಲೆ ಒಂಚೂರು 2 ತಿಂಗಳು ಒಂಚೂರು ಬೈದೆ ಪಂಡ ಜಾಸ್ತಿ ನಲ್ಪರ ಪೋಪುಜಿ ಇಲ್ಲ ಬೇಲೆಲ್ಲ ಜಾಸ್ತಿ ಕೊರ್ಪುಜೇರು ಒಂಜಿ ಜಪ್ಪುನ ಬತ್ತನ ಅಲ್ದ ಪಕ್ಕ 3ನೇ ತಿಂಗಳು ನಮಕ್ ಎಲ್ಲ ಬೇಲೆ ಪುರ ಸ್ಟಾರ್ಟ್ ಮನ್ಪುಲೆ ಅಂಡ್ 3 ತಿಂಗಳು ರೆಸ್ಟ್ ಮನ್ಪುರ ಪನ್ಪೇರು ಆಡ ತುಂಬುದ ಕಾಲಡು ಪಾಪ ಅಮ್ಮನಕುಲು 1 ತಿಂಗಳು ಲಕ್ಕೊಂದಿತ್ತಿರ್ಗೆ ಇತ್ತೆ ಗಾಯ್ಸ್ ನಕ್ಲಿ ಡ್ಯಾನ್ ಪನ್ಪುನು ಒಂದು ಎಂಕ್ ಎಕ್ಸ್ಪೀರಿಯನ್ಸ್
ಎಕ್ಸ್ಪೀರಿಯನ್ಸ್ ಆತಿನ ಪ್ಲಸ್ ಎನ್ನ ದೊಡ್ಡಡ ಬಗ್ಗೆ ಎನ್ನ ಅಮ್ಮಡ ಕೇಂದು ತೆರಿದು ಯಾನ್ ಈ ವಿಷಯ ಏನು ಪ್ರಪನ್ನೊಂದುಲ್ಲೆ ಯಾನ್ ಓವೇ ಒಂಜಿ ನಾನು ಪೇರು ಯೂಟ್ಯೂಬ್ ಸರ್ಚ್ ಮಲ್ತದ ಅವಡ ದಾಲ ಪನೊಂದಿ ಈವನ್ ಸರ್ಚೆ ಮಲ್ದಿ ಇದ ಪಂಡ ದೊಡ್ಡ ಆ ಶೋಕ್ ಪನ್ಪೇರು ಅಂಚ ಅದು ದೊಡ್ಡಡಲ ಅಮ್ಮಡಲ ಕೇಂದ್ರ ಪನ್ನದಿಲ್ಲ ಅಂಚ ಅದು 3 ತಿಂಗಳು ರೆಸ್ಟ್ ಮನ್ಪೊಡ್ಗೆ ಆತು ಬೊಕ್ಕ ತೋರ ಆವರೆ ಪೆದ್ಮೆ ದಿನಕ್ಕೂ ಜಾಸ್ತಿ ತೋರ ಆವರೆ ಬಲ್ಲಿ ಪನ್ಪೇರು ಸಪುರನೆ ಒಪ್ಪೋಡು ತೋರ ಆವರೆ ಬಲ್ಲಿ ಮೇ ಜಿಂಜರೆ ಬಲ್ಲಿ ಇಂದು ಪನ್ಪೇರು ಬೊಕ್ಕ ಗೊತ್ತುಜ್ಜಿ ಎನ್ನ ದೊಡ್ಡ ಅಂಚ ಪನ್ಪೇರು ಇಂಕ್ ನೆಕ್ಸ್ಟ್ ಸುಕೃತಿ ಕೆ ಮೇರ್ ಮೆಸೇಜ್ ಮಾಡಿದ್ದಾರೆ. ಹಾಯ್ ಸಿಸ್, ಎನ್ನ ಡೆಲಿವರಿ ಮೊರಣಿ 14th ಗಾಂಡ್ ಸಿ ಸೆಕ್ಷನ್ ಆಯ್ನಿ. ಸುಕೃತಿ ಯಾನ್ ಸಿ ಸೆಕ್ಷನ್ದ ಐಡಿಯಾ ಇಜ್ಜಿ ಎಂಕ್ ಸಿ ಸೆಕ್ಷನ್ ಎನ್ನ ದೊಡ್ಡಗ್ಲ ಐಡಿಯಾ ಇಜ್ಜಿ ಅದಾಪಣ ನಾರ್ಮಲ್ ಡೆಲಿವರಿ ಎಂಕ್ ಯಾನ್ ಈ ಚಾನಲ್ ಎಂಕ್ ಎಕ್ಸ್ಪೀರಿಯನ್ಸ್ ಆಯ್ನ ಎಂಕ್ ದಾದ ಗೊತ್ತುಂಡು ಮಾತ್ರ ನಿಕಲ್ನೊಟ್ಟಿಗೆ ಯಾನ್ ಶೇರ್ ಮಾಡ್ಕೊಂಡು ನಂಚ ಸಿ ಸೆಕ್ಷನ್ ಎಂಕ್ ಗೊತ್ತುಜ್ಜಿ ಬೊಕ್ಕ ಅಂಚನೆ ಎಂಕಲ ಫ್ಯಾಮಿಲಿಡ್ ಇತ್ತೊಡ್ತು ಸಿ ಸೆಕ್ಷನ್ ಆತಜ್ಜಿ ನಾರ್ಮಲ್ ಡೆಲಿವರಿ ಮಾತ್ರೆಗ್ಲ ನಂಚ ಅದಕ್ಕೆ ಕೇರಳ ಕೇಂದ್ರ ಆಯ್ಜಿ ಬೊಕ್ಕ ಯಾಪನ್ನತೆ ನಾನು ಓಯ್ಟ್ಲ ಸರ್ಚ್ ಮಂತದ ಪಂಡ್ರೆ ಆಪುಜಿ ಇಲ್ಲದ ಕಲ್ಟ ಕೇಂದ್ರ ಪನ್ನೋಡ ಆಪುನ್ ಪಂತೆ. ಸೊ ಸಿ ಸೆಕ್ಷನ್ದ ಬಗ್ಗೆ ಗೊತ್ತುಜ್ಜಿ ಅಂಚನೆ A5 ಲೆವೆಲ್ ಕಮ್ಮಿ ಆದ ಬಾಲದ ಗ್ರೋತ್ ವೆಯ್ಟ್ ಪೂರ ಕಮ್ಮಿ ಇತ್ತಂಡು ಬಾಲ 200 ಗ್ರಾಮ್ ಇತ್ತಲು ಇತ್ತೆ 2 kg ಉಲ್ಲಾಲು ಮಲ್ಲೆಜಿ ಅವು ನೀರ್ ಪುರ ಪೋಯ್ಬೇಕು 2 kg ಬರ್ಬೇಕು ನಾನ ಜೋಕುಲು ಮಿರೆ ಪೇರ್ ಪುರ ತಿಂದು ಒಂಚೂರು ತೋರಾಪ ಇರ್ಕೆಂದರ್ ಪೇರ್ ಇಜ್ಜಿ ಕಮ್ಮಿ ಉಂಡು ಬಾಲೆಗ್ ಜಾಸ್ತಿ ಜುಂಬರ್ಲ ಆಪುಜಿ ಪಂತಾರೆ ಪೇರ್ ಅವರೇ ದಾದ ಮನ್ಪೋಡು ಇರ್ನ ಅಜ್ಜಿಗೆ ಟಿಪ್ಸ್ ಗೊತ್ತಿತ್ತನ ಬಂದು ಪೇರ್ ಅವರೇ ಅನ್ಪಂತೆ ಬೆದ್ಮೆ ದಿನ ಒಂಜಿ ಮಲ್ದತೆ ವಿಡಿಯೋ ಐಟ್ ಪಲದೇನು ಸಾರಿ ಬರೋಡು ಐಟ್ ಪೇರ್ ಆಪುಂಡು ಪ್ಲಸ್ ಪೇರ್ ಕ್ಲೀನ್ ಆಪುಂಡು ಅಂಚನೆ ಪೆದ್ಮೆ ದಿನ ಮರ್ದುಂಡು ತುಲೆ ಮೆತ್ತೆ ಅರ್ತಿನ ಪನ್ಪೇರು ತುಲೆ ಅವೇನು ತಿನ್ನೋಡು ಐಟ್ಲ ಪೇರ್ ಆಪಿನ ಚಾನ್ಸಸ್ ಮಸ್ತ್ ಉಂಡು ಪೇರ್ಲ ಪರೋಡು ನಮ್ಮ ಪೆತ್ತದ ಪೇರು ಉಂಡತೆ ಪೆತ್ತದ ಪೇರ್ಲ ಪರೋಡು ನೆಟ್ಟು ಪೂರ ಪೇರ್ ಆಪಿನ ಒಂಜಿ ದಾದನ್ ಪೇರ್ ಜಾಸ್ತಿ ಆಪುಂಡು ಅವು ಇರೋ ಒಂಜಿ ಪೇರ ಪನ್ಯಾನ್ ಅಂಚನೆ ಬೊಕ್ಕ ಸಿ ಸೆಕ್ಷನ್ ಆಯ್ನಕ್ಲೆ ಕುಂಟು ಕಟ್ಟರ ಬೆಳಿ ಒಂದು ಗೊತ್ತು ಜೆಂಕ್ ಪಂಡ ದಾಪಂಡ ಸಿ ಸೆಕ್ಷನ್ ನಮಕ್ ಬಂಜಿಡೆ ಹ್ಯಾಪಿನಿ ಅದಕ್ಕೋಸ್ಕರ ಗೊತ್ತು ಜೆಂಕ್ ಸಿ ಸೆಕ್ಷನ್ದ ಬಗ್ಗೆ. ಕವಿತಾ ಲೋಕೇಶ್ ನೆಕ್ಸ್ಟ್ ನಮ್ಮ ಸಬ್ಸ್ಕ್ರೈಬರ್ ಮೆಸೇಜ್ ಮಾಡಿದ್ದಾರೆ. ಹಾಯ್ ಸಿಸ್, ಎಂಕಲ್ನ 6 ಮಂತ್ ದಿಂಚಿದ ಪ್ರೆಗ್ನೆನ್ಸಿ ಆರೆ ಟ್ರೈ ಮಲ್ತೊಂದುಲ್ಲ ಬಟ್ ರಿಸಲ್ಟ್ಸ್ ತಿಕ್ಕೊಂದಿಜ್ಜಿ ದಾಲ ಸೊಲ್ಯೂಷನ್ ಇತ್ತಂಡ ಪನ್ಲೆ ಸಿಸ್ ಅಂತ ಪಂತೇರು. ಕವಿತಾ ಮೇರೆ ಅನ್ನಿಕ್ಲೆ ಪನ್ಪಿನ ಒಂಜೀತೆ ನಿಕುಲು ಪನ್ಪೇರು ಅದೇ ಒಂಜಿ ಡಾಕ್ಟರ್ ಒಂಜಿ ಮೀಟಾಲೆ ಕೇನ್ಲಿ ಡಾಕ್ಟರ್ ಅವು ಇತ್ತೆ ಮಾತ ಉಪ್ಪುಡತೆ ಪನ್ಪೇರಾಕುಲು ಇರೆಗ್ ಏರಾಯ್ದಲ್ಲ ಜೀವಿತ ಡಾಕ್ಟರ್ ಮಸ್ತ್ ಎಡ್ಡಲ್ಲೇರು ಕಾನ್ಸೆಪ್ಟ್ ಅದ ಆರ್ಡ ಸಜೆಷನ್ ಕೇನ್ಲೆ ಐ ಹೋಪ್ ಅವು ಕರೆಕ್ಟ್ ಅವು ಪಂದು ಉಪ್ಪು ಗೊತ್ತುಜಿ ಹೊರ ಆರೇನು ಮೀಟಾಲೆ ನಮ್ಮ ಕಾನ್ಸೆಪ್ಟ್ ಅದ ಜೀವಿತ ಡಾಕ್ಟ್ರೇನು. ನೆಕ್ಸ್ಟ್ ಜಾಸ್ ಪಂದ್ ಮೆಸೇಜ್ ಪಾಡ್ದೇರು ಅಕ್ಕ ಡೆಲಿವರಿಗೆ ಹಾಸ್ಪಿಟಲ್ ಪೋನಾಗ ದಾದ ಮಾತ ಥಿಂಗ್ಸ್ ಪತ್ತೊಂ ಕೊನ ಓಡು ಪಂದ್ ಪಾಡ್ದೇರು. ಹಾಸ್ಪಿಟಲ್ಗೆ ನಮಕ್ ಮೇಯ್ನ್ ಆದ ಕಾಟನ್ ಕುಂಟುಲ್ ಪುರ ಪುಂಟುಲೆ ಅವೇನು ನಮಕ್ ಕೊನೋಡ ಆಪುಂಡು ಮಸ್ತ್ ಓಡ್ದ ಪಂಡ ನಮಕ್ ಬ್ಲಡ್ ಪುರ ಜಾಸ್ತಿ ಪೋಪುಂಡು ಒಂಜಿ ಡೆಲಿವರಿ ಆಯ್ ಬೊಕ್ಕ ನಮಕ್ ಬ್ಲಡ್ ಒಂಜಿ 3 ದಿನ 4 ದಿನ ಪೋಪುಂಡು ಬ್ಲಡ್ ಅದಕ್ಕೋಸ್ಕರ ಕಾಟನ್ ಕುಂಟು ಮೇಯ್ನ್ ಆದ ಪತ್ತೊನ್ಲೆ ಅಂಚೆನೆ ನಿಕಲ್ನ ಒಂಜಿ ಇಂಜಿನ ನೈಟಿ ಮೇನ್ ಅದು ಪತ್ತೊನ್ಲೆ ಒಂಜಿ 4 ನೈಟಿ ಪತ್ತೊನ್ಲೆ ದಾಪಂಡ ನಾರ್ಮಲ್ ಡೆಲಿವರಿ ಆಂಡ ಒಂಜಿ 3 ದಿನ ಕುಲ್ಲಾದ ಬುಡ್ಪೇರು ಒಂಜಿ 4 ನೈಟಿನ ದಿವೊನ್ಲೆ ಅಂಚನೆ ಪ್ಯಾಡ್ ನಿಕ್ಲೆಗ್ ಪತ್ತೊನೊಲಿ ಇಜಿನ ಡಾಕ್ಟರ್ಸ್ ನಕುಲು ಕೊರ್ಪೇರು ಪ್ಯಾಡ್. ಸೊ ಈತ ಒಂಜಿ ಕಾಟನ್ ಕುಂಟು ಅಲ್ತ ಬೊಕ್ಕ ಎಂಚಿನ ನಿಕಲ್ನ ನೈಟಿ ಅವಡು ನಿಕಲ್ನ ಇನ್ನರ್ ವೇರ್ ಅವಡು ಅವನ್ ಪುರ ಜಾಸ್ತಿ ಒಂಜಿ ಪತ್ತೊಂದು ಪೋಲಿ ಒಂಜಿ ಬ್ಯಾಗಡೆ ದೀಲೆ. ರಕ್ಷು ಆರ್ ಮೆಸೇಜ್ ಪಾಡ್ದೇರು. ಪ್ರೆಸೆಂಟ್ 9 ಮಂತ್ ಪ್ರೆಗ್ನೆಂಟ್ ಯಾನ್ ಇರೆಗ್ 9 ಮಂತ್ದ ಎಕ್ಸಸೈಸ್ ಯೂಸ್ ಆಂಡೆ ಪನ್ಲೆ ನಾರ್ಮಲ್ ಡೆಲಿವರಿಗೆ ಪಂತೇರು ಅಂದ್ ಎಂಕ್ ಒಂದು ಯೂಸ್ ಆತಂಡ್ ಆಂಡ ಜಾಸ್ತಿ ಲೋಡ್ ಪುರ ಪಾಡ್ದು ಎಕ್ಸಸೈಸ್ ಮಲ್ಪರೆ ಪೋಡ್ಚಿ ಇರೆಗ್ ಕಂಫರ್ಟ್ ಆಯ್ನ ಮಾತ್ರ ಇರೆಗ್ ಹುಷಾರಿಜ್ಜಿಡ ಪುರ ಮಲ್ಪರೆ ಪೋಡ್ಚಿ ಅಂಚನೆ ನಿಕ್ಲೆಗ್ ಈ 9 ಮಂತ್ ಆರ್ 8.5 ಮಂತ್ ದಪಗ ಒಂಜಿ ಗರ್ಭಕೋಶ ಕೈಪಾಡ್ನ ಟೈಮ್ ಡಾಕ್ಟರ್ ಆ ದಿನ ಕೈಪಾಡ್ ದಿತ್ತೆರಡ ಆ ದಿನ ಎಕ್ಸಸೈಸ್ ಒಂಜಿ ತತ್ತು ಮೋಸೋಗ್ಲ ಮಲ್ಪರೆ ಪೋಡ್ಚಿ ಬೊಕ ದಾಲ ತೀರೊಂದಿಜ್ಜಿ ಪನ್ಪಿನ ಟೈಮ್ ಎಕ್ಸಸೈಸ್ ಪುರ ಮಲ್ಪರೆ ಪೋಡ್ಚಿ ನಿಕುಲು ಹೆಲ್ದಿ ಆದ ಒಂಜಿ ನಾರ್ಮಲ್ ಪುರ ಆ ಟೈಮ್ ಈ ಎಕ್ಸಸೈಸ್ ಪುರ ಮಲ್ತೊನ್ಲೆ. ನೆಕ್ಸ್ಟ್ ರಶ್ಮಿತಾ ದೇವಾಡಿಗ ಮೇರ್ ಪಾಡ್ದೇರು. ಹಾಯ್ ಸಿಸ್, ಎಂಕಲ್ನ ಮ್ಯಾರೇಜ್ ಆದ್ 2 ಇಯರ್ ಆಂಡ್ 6 ಮಂತ್ ಆಂಡ್ ಎಂಕುಲು ಪ್ರೆಗ್ನೆನ್ಸಿ ಟ್ರೈ ಮಂತೊಂದುಲ್ಲ ಬಟ್ ಎಂಕುಲು PCOD ಉಂಡು 8th ಮೆಡಿಸಿನ್ ಮಂತ್ನೆಲ್ಲ ಕ್ಲಿಯರ್ ಆವೊಂದಿಜ್ಜಿ ನಾನು ಒಂಜಿ ತುಂಬದ ಸಬ್ಸ್ಕ್ರೈಬರ್ಗಳ ಪಂಡೆ ನೆತ್ತ ಬಗ್ಗೆ ಎಂಕ ಐಡಿಯಾ ಇಜ್ಜಿ. ಸೊ ಈರ್ಲ ಒಂಜಿ ಜೀವಿತ ಡಾಕ್ಟರ್ನವ್ರ ಕನ್ಸಲ್ಟ್ ಆಲೆ ಬೆಟರ್ ಅವು
ಬಬಿತಾ ದೇವಡಿಗ ಮೇರ್ ಮೆಸೇಜ್ ಪಾಡ್ದೇರು ಸ್ಟಿಚಸ್ ಬೇಗ ರಿಕವರಿ ಆವರೆ ಸೊಲ್ಯೂಷನ್ಸ್ ಪನ್ಲಿಸಿಂದು ಯಾನ್ ಡಿಸ್ಕ್ರಿಪ್ಷನ್ ಪಾಡ್ದೆ ತುಲೆ ಚೆಕ್ ಮನ್ಪ್ಲೆ ವೀಡಿಯೋನು ಆಂಡ ಒಂಚೂರು ಪನ್ಪೆ ಸ್ಟಿಚ್ ರಿಕವರಿ ಆರೆ ದಾದ ಮನ್ಪೊಡು ಬಂದು ಇರು ಒಂಜಿ ಸ್ಟಿಚ್ದ ಪ್ಲೇಸ್ಗೆ ಹೈಯೆಸ್ಟ್ ಒಂಜಿ ಎಂಜಿನ ಪನ್ಪೆರು ಸೆಪ್ಟಿಕ್ ಪೊಡಿ ಪಾಡ್ಲೆ ಅಂಚನೆ ಕ್ಲೀನ್ ದಿಲೆ ಬೊಕ್ಕ ಫುಲ್ ವೀಡಿಯೋ ಆಯ್ತ ಬಗ್ಗೆ ಬೋಡಿತ್ತಂಡ ಆ ವೀಡಿಯೋನರ ಚೆಕ್ ಮನ್ಪ್ಲೆ ಆರ್ಕೆ ಮೇರ್ ಮೆಸೇಜ್ ಪಾಡ್ದೇರು ಸಿಸ್ ಪ್ರೆಗ್ನೆನ್ಸಿ ಟೈಮ್ ತಂಪು ಮನ್ಪೊಲಿಯ ತಮ್ಮ ಮನ್ಪರೆಗೆ ದಾದ ಪೂರ ಪರೋಲಿ ಟ್ಯಾಬ್ಲೆಟ್ ಪಡ್ದು ಹೀಟ್ ಆತಂಡು ಬೊಂಡ ಅಂಚನೆ ಪರೋಲಿಯ ಬೆಚ್ಚ ಮಲ್ತದ ಪರೋಲಿಯ ತಂಪು ಆರೆ ದಾದ ಪೂರ ಪರೋಲಿ ಪಂದು ಪನ್ಲೆ ಪಂತೇರು ಒಂಜಿಡ್ದು ಎಡ್ಮ ತಿಂಗಳು ಮುಟ್ಟ ಜಾಸ್ತಿ ತಂಪುದ ಮನ್ಪರೆ ಪೋಡ್ಚಿ ಈ ಜೀರಿಗೆದ ಕಷಾಯ ಅವಡು ಬೊಕ್ಕ ಜಾಸ್ತಿ ಈ ಬೇರೆದ ಕಷಾಯ ಪೂರ ಕೊರ್ಪೇತೇವೆ ಅವೇನು ಪೂರ ಪರ್ರೆ ಪೋಚಿ ನಾರ್ಮಲ್ ಆದ ನಿಕುಲು ಬಚ್ಚಂಗಾಯಿ ಜ್ಯೂಸು ಆ್ಯಪಲ್ ಜ್ಯೂಸು ಮುಸುಂಬಿ ಜ್ಯೂಸು ಕಿತ್ತಳೆ ಜ್ಯೂಸು ನೆನ್ ಪೂರ ಪರೊಂದು ಉಪ್ಪೊಲಿ ದಾರ ಪ್ರಾಬ್ಲಮ್ ಇಜ್ಜಿ ಅಂಡ ಕಷಾಯ ಪೂರ ತಂಪುದ ಕಷಾಯ ಪೂರ ಪರ್ರೆ ಪೋಡ್ಚಿ ಎಡ್ಮರೆ ತಿಂಗಳು ಬೊಕ್ಕನೆ ನಿಕ್ಲೆಗೆ ಪರ್ರೆ ಉಪ್ಪುನು ಅಂಚನೆ ಬೊಂಡ ನಿಕುಲು ವಾರ ಒಂಜಿ ಸತಿ ಪಂಡ ಮಲ್ಲೆಜ್ಜಿ ಪಂಡ ತಿಂಗೋಲುಡು ಒಂದು ಸತಿ ಪರ್ಲೆ ಯಾವು ಎಡ್ಮ ತಿಂಗೋಲುಡ್ ಬೊಕ್ಕ ಪ್ರಾಬ್ಲಮ್ ಇಜ್ಜಿ ಎಡ್ಮರೆ ತಿಂಗೋಲುಡ್ ಬೊಕ್ಕ ಪ್ರಾಬ್ಲಮ್ ಇಜ್ಜಿ ಬಾಲದ ಎಡ್ ದುಂಬೆ ಪರಿಯಾಡ ಮಸ್ಸತಿ ಪರಿಯಾಡ ಬಾಲದ ಮಂಡೆ ಮಲ್ಲ ಆಪುಂಡು ಪನ್ಪೇರು ಬೊಕ್ಕ ನಾರ್ಮಲ್ ಡೆಲಿವರಿಗೆ ಮಸ್ತ್ ಕಷ್ಟ ಆಪುಂಡು ಬಿದೈ ಬರ್ರೆ ಐಕೋಸ್ಕರ ಸೊ ಆತೆ ತಂಪು ಈ ಟೈಮಡು ಜಾಸ್ತಿ ಬೊಡ್ಚಿ ಸುನೀತಾ ಸಾಲ್ಯಾನ್ ಮೇರ್ ಮೆಸೇಜ್ ಮಾಡಿದ್ರೆ ಎಂಕ್ಲನ ಬಾಲೆಗ್ 14 ದಿನ ಆಯ್ನಿ ಫೀಡಿಂಗ್ ಮಲ್ತಿನಿ ವಾಮಿಟ್ ಮಲ್ಪೋಲು ದಾಯಿಂದ ದಾದ ಮಲ್ಪೋಡು ಪನ್ಲೆ ವಾಮಿಟ್ ಮನ್ಪುನು ಎನ್ನ ಪ್ರಕಾರ ಒಂಜ ಬಾಲೆಗ್ ನಿಕುಲು ಫಸ್ಟ್ಗೆ ನಮ್ಮ ಪೇರು ಪುಡತೆ ಒಂಚೂರು ಪೇರನ್ನು ದೆತ್ತು ಕೊರಡು ನಮ್ಮ ದಾದನ ಪೇರು ಬಾಲೆ ಜೆತ್ತುಪ್ಪುಂಡು ಆ ಟೈಮಡು ನಮಕ್ ಪೇರು ಜಿಂಜಿಲಕ್ಕ ತೋಜುಂಡು ಈ ಟೈಮಡು ಬಾಲೆ ಪೇರು ಮಸ್ತ್ ಕಮ್ಮಿ ಆತೆ ಪಡ್ತೀನಿ ಪುರು ಬಾಲೆ ಒಂಜಿ ತಿಂಗೊಲ್ಲ ಆದಿಪ್ಪುಜಿ ಅಂಚ ಬಾಲೆ ಒಂಚೂರು ಪೇರು ಪಡ್ತಿನತ್ತೆ ಅಂಚದು ಮಿರ ಪೇರು ಎರ್ಕದುಪ್ಪುನಾಗ ಆ ಪೇರನ್ನು ಸುರು ದೆಪ್ಪುಡು ದೆತ್ತು ಜರಡ ಆ ವೈಕ್ಲೆಗೂ ಒಂಥರ ದಾದನ ಪೇರು ಈ ಪುಡದಿನ ಪೇರು ನಮ್ಮ ಇಂಚ ತಿನ್ಪತ್ತುಲಿ ಅಂಚೆನ ಐಕ್ಲೆಗ್ ತಿನ್ಲಕ್ಕ ಹಾಪುಂಡು ಬಿದೈ ಬರ್ಪುಂಡು ಅಂಚ ಮೊಕ್ಕ ನಿಕುಲು ಬಾಲೆಗ್ ಒಂಜಿ ಫೀಡ್ ಮಂತಿ ಬೊಕ್ಕ ಬಾಲೆನ ಪುಗ್ಗೆಲ್ಗೆ ಪಾಡ್ದು ಆಡಿಗೆ ದೆಪ್ಪುನ ಆಡಿಗೆ ಪೋನೆ ಮುಟ್ಟಲ ಜಪಡ వచ్చి ಆಡಿಗೆ ಪೋಜಿಡ ಅವಲ ಒಂಜಿ ಬಾಲೆಗ್ ಪೇರು ಪೂರ ಬರ್ಪಿನ ಚಾನ್ಸಸ್ ಉಂಡು ಒಂದು ಎಂಕ್ ಇಂಚ ಫೀಲ್ ದಾದನ್ ಪಿರಿತೆನ್ನ ಒಂದು ಬಾಲೆದ ಪನ್ಪುನ್ಯಾನ್ ಅಂಚನೆ ಅಮ್ಮನ ಕುಲೆಂಕ್ ಒಂದು ಪೂರ ಪಂತಿನಿ ಇಂಚ ಸೊ ಅದೇ ಜೆ ದೀಪಿಕಾ ಮೇರ್ ಮೆಸೇಜ್ ಪಾಡ್ದೇರು ಪ್ರೆಗ್ನೆನ್ಸಿ ಸಿಂಪ್ಟಮ್ಸ್ ಪನ್ಲೆ ಪಂದು ಪ್ರೆಗ್ನೆನ್ಸಿ ಸಿಂಪ್ಟಮ್ಸ್ ಅವೇ ಯಾನ್ 1 to 8 ಮಂತ್ ಪ್ರೆಗ್ನೆನ್ಸಿದ ಒಂಜಿ ಜರ್ನಿನ್ ಪಂತೆ ಆ ಜರ್ನಿಡ್ ನಿಕ್ಲೆಗ್ ಪೂರೆಲ ಒಂಜಿ ಸಿಂಪ್ಟಮ್ದ ಬಗ್ಗೆ ಎಂಕ್ ಫಸ್ಟ್ ದಾದಾತನು ಯಾನ್ ಎಂಚ ಚೆಕ್ ಮಂದಿನಿ ಯಾನ್ ಒಂಜಿ ಏಸತಿ ಹಾಸ್ಪಿಟಲ್ ಪೋತೆ ಒಂಜಿ ಫಸ್ಟ್ ಚೆಕಪ್ ಮಂದಾಗ ಎಂಚ ಇತ್ತಂಡು ಪೂರ ಆ ವಿಡಿಯೋ ಯಾನ್ ಪಂತೆ ತೂಲೆ ಆ ವಿಡಿಯೋಲ್ಲ ಡಿಸ್ಕ್ರಿಪ್ಷನ್ ಪಾಡ್ದುಪ್ಪುವ ತೂಲೆ ಕೃತಿ KS ಮೇರ್ ಪಂತೆರು ರಿವೀಲ್ ಬೇಬಿ ಫೇಸ್ ಅಂತ ಪಂದು ಫೇಸನ್ನು ರಿವೀಲ್ ಮಲ್ಪುಗ ಒಂಜಿ ಮೂಜರು ತಿಂಗಳು ಹಾಡು ಪಂದ್ಯಾನ್ ಕಾತುಕುಲ್ದೆ ಐಕೋಸ್ಕರ ಒಂಜಿ ಬೇಬಿನ ಐನತ್ ಬೇಗ ಆ ವಿಡಿಯೋ ಎಲ್ಲ ಬರ್ಪುಂಡು ಮೂಜರು ತಿಂಗಳು ಅವಡು ಸೊ ಐಕೋಸ್ಕರ ತುಕ ಬೇಗ ಬರ್ಪುಂಡು ಆ ವಿಡಿಯೋ ಎಲ್ಲ ಪಾಡ್ವ್ಯಾನ್ ಪವಿತ್ರ ಪಚ್ಚು ಮೇರ್ ಪಾಡ್ದೇರು ಏತ್ ಟೈಮ್ ಜಟ್ಟಿ ಕಟ್ಟಿನೇನು ದೀವೊಂದಿತ್ತರೀರು ನೀರು ಏತ್ ಪರ್ಪರಂದು ಕೇಂದರು ಜಟ್ಟಿ ಯಾನ್ ಕಾಂಡೆ ಒಂಜಿ 10 ಕಟ್ಟುವೆ ಕಟ್ಟದು ಒಂಜಿ 7 ಗಂಟೆ ದಂಚಿ ಬಯ್ಯ 7 ಗಂಟೆ ದಂಚಿ ದೆತ್ತೊಂದಿತ್ತೆ ಸೊ ಆತ್ ಪೊರ್ತು ದೀಲೆ ಟೈಟ್ ಅದು ಉಪ್ಪಾಡು ಬಂದು ಅಲ್ತ ಪಕ್ಕ ಮೀದ್ ಬರ್ಪರತ್ತೆ ಪಿರ ಕಟ್ಟಲೆ ಪಿರ ರಾತ್ರಿ ಒಂಚೂರು ಜಾಸ್ತಿ ಟೈಟ್ ಹೊಡ್ಚಿ ಒಂತೆ ಲೂಸ್ ಎಪ್ಪಾಡ್ದ ಪಂಡ ಜೆಪ್ಪುನಾಗ ನಮಗೊಂಥರ ದಮ್ ಕಟ್ಲಕ್ಕೆ ಹಾಪುಂಡು ಅದಕ್ಕೋಸ್ಕರ ಒಂತೆ ಕಟ್ಟು ನೆಡ್ದು ಒಂಚೂರು ಲೂಸ್ ಕಟ್ಟಲೆ ಅದೇ ಪಕ್ಕ ನೀರು ಏತ್ ಪರ್ಪರಂದು ಕೇಂದರೆ ಇದು 3 ಲೀಟರ್ ಪರ್ರೆ ಬಂತಾರೆ ಹೆಚ್ಚಾದ ನಮ್ಮ ಈ ಟೈಮಡ್ ನೀರು ಪರೋಡು ಪ್ರೆಗ್ನೆಂಟ್ ಉಪ್ಪುನಾಗ ದಪಂಡ ಬಾಲೆ ನೀರು ತುಲೆ ಉಪ್ಪುನತೆ ಸೊ ನಮ್ಮ ಮೈಟ್ ನೀರು ಕಮ್ಮಿ ಅಂಡ ಐಕ್ಲ ಪ್ರಾಬ್ಲಮ್ ಆಪುಂಡು ಅದಕ್ಕೋಸ್ಕರ ಯಾನ್ ದದ ಪಂಡ ಇಂಕ್ ವರ್ಕ್ ಫ್ರಮ್ ಹೋಮ್ ಇತ್ತೀನಿ ಅಂಚ ಅದು ಬಾಟಲ್ ಒಂದಿತ್ತೆ ನೀರು ಐನಾತ್ ಪರೊಂದೈತೆ ಹೆಂಗೆ ಗೊತ್ತು ಒಂಜಿ ಐನಾಜಿ ಬಾಟಲ್ ಖಾಲಿ ಆಪಿನ ಚಾನ್ಸಸ್ ಇತ್ತು ಆ ಟೈಮಡು ಮಸ್ತ್ ನೀರು ಪರೊಂದಿತ್ತೆ ಅಂಚೆ 5 ಲೀಟರ್ ಒಂದಿಜ್ಜಿ ಏತಾಪುಣಾತ್ ನೀರು ಪರ್ಲೆ ಅವೇ 3 ಲೀಟರ್ ಮಿತ್ತು ಪರ್ಲೆ ಗೈಸ್ ಈ ವಿಡಿಯೋ ತುಯ್ಯರತೆ ಪೂರ ನಿಕಲ್ನ ಕ್ವಶನ್ಗೆ ಆನ್ಸರ್ ತಿಕ್ಕಂಡು ಯಾನ್ ಎನ್ನುವೆ ತುಕ ಓಂಡಲ ಒಂಜಿ ಮಿಸ್ ಆದಿತ್ತಂಡ ನೆಕ್ಸ್ಟ್ ವಿಡಿಯೋ ಪಂಡ್ರೆ ಟ್ರೈ ಮನ್ಪುವ್ಯಾನ್ ತುಕ ದೊಡ್ಡ ಬರಡ್ ಆರೊಂಜಿ ಬೇಗ ಹೆಲ್ದಿ ಆದ್ ಬತ್ತಿ ಬೊಕ್ಕ ಪಿರ ಕೇನ್ವ್ಯಾನ್ ಆಡ ಕೆಲವು ಕ್ವಶನ್ಸ್ ಬಾಕಿತ್ತು ನೆನ್ ಕೇನ್ವೆ ಸೊ ಎರಡಾಂಡಲ ಯಾನ್ ಈ ವಿಡಿಯೋಡು ಒಂಜಿ ಸಬ್ಸ್ಕ್ರೈಬರ್ ಮೆಸೇಜ್ ಪಾಡ್ದಿನ ಬುಡ್ದು ಬೋದಿತ್ತನ ಸಾರಿ ನೆಕ್ಸ್ಟ್ ವಿಡಿಯೋ ಪನ್ಪಯಾನ್ ಕುಡರ ನಿಕುಲ್ ಮೆಸೇಜ್ ಪಾಡ್ಲೆ ಯಾನೋಲ್ಲ ಬುಡ್ದು ಬೋದಿತ್ತಡ ನಿಕಲ್ನ ಕ್ವಶನ್ ಬುಡ್ದು ಬೋದಿತ್ತಡ ಓಕೆ ಗೈಸ್ ನಾನು ಸಾರಿ ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಾಡ ಒಂಜಿ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ಲೈಕ್ ಬಟನ್ ಒತ್ತುಲೆ ಅಂಚನೆ ಶೇರ್ ಮನ್ಪ್ಲೆ ಓಕೆ ಗೈಸ್ ನಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಅತನೆಟ ಟಟಾ ಬಾಯ್